ಉದಯ ದಾನೆ ಟೆನ್ಷನ್ ಉಲ್ಲ ಎನ್ನ ಗ್ರಾಚಾರಣೆ ಸರಿ ಇಜ್ಜಿಯಾ ಆ ಮನುಜನ ಗ್ರಾಚಾರಗೆ ಅಂದ ತಗ ಸರಿ ಅಲ್ಲಿಗೆನಾ ಗೊತ್ತುಜ್ಜಿ ನಿಂದ ಮನುಜ ನಂಬರ್ ಉಂಟಾ ಈ ಮನುಜನಕ್ಕೆ ಏನಿಗೆ ಹಾಂ ಅಂದಕ್ಕ ಅವನ್ ಕೇಳು ಹಲೋ ಮನುಜರೇ ಸರಿ ಅಂಡ ಎಂಚಿನ ಗ್ರಾಚಾರ ಸರಿ ಅಂಡ ದೇವರನೆ ಗ್ರಾಚಾರ ಬಂಡ ದಾದಿ ಗ್ರಾಚಾರ ಬಂಡ ಆಲ್ಬಮ್ ಸಾಂಗ್ ರಡ್ಡು ಮಾತ್ರ ನಾನು ಒಯ್ಕದಿದ್ದೀನಿ ಅವೆನ್ನ ಬಂಜಿಬೇನೆಗಿ ಈರೊಂದು ಎಂಚಿನ ಮಾರೆ ರಾತ್ರಿ ಕಮ್ಮಿದ ಮಾಲ್ಪುರ ಪಾಡೊಂದು ಕಾಲ್ ಹಾಕಿ ಬರದಿರಿ ಬಾತಜ್ಜಿ ಒಲ್ಪಲ್ಲಾರಿದ್ರೆ ಬಾರದುಲ್ಲಾರ ಬಾತಜ್ಜಿ ರಾತ್ರಿ ಕಾಲ್ ಹಾಕಿದ್ರೆ ಇಲ್ಲೇ ಫೋನಿಲೇ ಇರಿ ಎಂಚಿನ ಅವಸ್ಥೆ ಮಾರ ಗ್ರಾಚಾರನಿ ಸರಿ ಇಜ್ಜಿ ದಾದಾನೆ ಆ ಜನ ನೇರ್ನು ಮಾರ ನಾಯಿಗೆ ನೇರ್ಲೆಗ ನೇರ್ನು ನಿಖಿಲೇನಿನ ತೆಲಿಪುನಿಯ ಎನ್ನ ಗ್ರಾಚಾರ ಬೈಬಾಡ್ಲಿ ನೆಲಂಜಿ ನವೆಂಬರ್ 25 ತಪಸ್ಸೆ ಯೂಟ್ಯೂಬ್ ಚಾನಲ್ ಅಜಿತ್ ಬಿಟಿ ನಿರ್ಮಾಣದ ಒಕ್ಕ ಕೀರ್ತನ್ ಸಿಟಿ ಸುಳ್ಯ ಅಂಚನೆ ಅನಿಲ್ ರೈ ಪೆರಿಗರಿ ಮುಕ್ಕಲ ನಿರ್ದೇಶನಡು ಮನೋಜ್ ಕೊಡಕಲ್ ಬೊಕ್ಕ ಕುಡ್ಲದ ಪ್ರಬುದ್ಧ ಕಲಾವಿದರ್ನ ಅಭಿನಯ ಮಲ್ಪಣ ಗ್ರಾಚಾರ ಪನ್ಪಿನ ಆಲ್ಬಮ್ ಸಾಂಗ್ ಬಿಡುಗಡೆ ಆರಂಡು ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಅಮ್ಮ ಎನ್ನ ಗ್ರಾಚಾರನೇ ಸರಿ ಇಜ್ಜಿ